ಹಾಯ್, ನಮ್ಮ ಕಾಂಡ ತಿಂಡಿಗು ಓಡ್ಪಾಲೆ ಅನ್ನೊಂಜಿ ಮಲ್ಪುವ. ಅವು ಬಾರಿ ರುಚಿ ಆದಿಪ್ಪುಂಡು. ಅವೇ ತಿಂಡಿನ ಕಲರ್ಫುಲ್ ಆದ್ ಹೆಲ್ದಿ ಆದ್ ಎಂಚ ಮಲ್ಪುನಿ. ದಾಲ ಬಂಗ ಇಜ್ಜಿ ಏತು ಓಡ್ಪಾಲೆ ಬೋಡು ಐತಾತ್ ಅರಿನ್ ರಾತ್ರೆ ನೀರಿಗೆ ಪಾಡ್ತಿ ಓಡು. ಕಾಂಡೆ ಒಂಚೂರು ತಾರೈ ಪಾಡ್ದು ಮಿಕ್ಸಿಗೆ ಪಾಡೋಡು. ಅಂಚನೆ ದುಮ್ನಾನಿ ದೀತಿನ ರೈಸ್ని ನಾನು ಫ್ರಿಡ್ಜಲ್ಲಿ ಇದಿಪ್ಪೆ. ಸೊ ಆ ರೈಸ್ ಒಂದು ಚೂರು ಮಿಕ್ಸ್ ಮಲ್ಪೋಡು. ಈ ರೈಸ್ ಪಾಂಡದ ಆದಾಪನ್ ಪನ್ನಾಗ ಒಂಚೂರು ಈ ಓಡ್ಪಲ್ಲೆ ಒಂತೆ ಮೆದುವಾದ ಬರ್ಪುಂಡು. ಸೊ ಒಂತೆ ರೈಸ್ ಪಾಡ್ದು ಒಟ್ಟಿಗೆ ಮಿಕ್ಸಿಡ್ ಪಾಡ್ದು ಕಡೆಯೋಡು. ಬೊಕ್ಕ ಚೂರು ಸಣ್ಣ ಆಯ್ ಬೊಕ್ಕ ಜೆತ್ತಿದ್ದು ಐಕೆ ತುಪ್ಪು ಬೊಡ ಆತು ಪಾಡ್ದು ರೆಡಿ ಮಲ್ತಂದು ದೀಲೆ. ಅಂಚನೆ ಬಂದ ಒಂಚೂರು ತಾರದೆಣ್ಣೆ ಪಾಡೋಡು. ಇಲ್ಲ ಓಡ್ಪಾಲೆ ಈಸಿ ಆದ್ ಲಕ್ಕಾರೆ ಆಪುಜಿ. ಐದು ಬೊಕ್ಕ ಸ್ಪೆಷಲ್ ಆದ್ ಕಲರ್ಫುಲ್ ಆದ್ ತೋಜಡದೆ ಐಕ್ ಒಂಚೂರು ಕ್ಯಾರೆಟ್ನು ನಾನು ಸಣ್ಣ ಸಣ್ಣ ಮಲ್ತದು ಕಟ್ ಮಲ್ತಿದ್ದೆ. ಅಂಚನೆ ಒಂಜಿ ಚೂರು ನೀರುಳ್ಳಿ ಕೊಂತೆ ಕೊತ್ತಂಬರಿ ಸೊಪ್ಪು ಇಲ್ಲೆಲ್ಲ ಪೀಸ್ ಮಲ್ತದು ರೆಡಿ ಮಲ್ತದು ದೀಲೆ. ಇತ್ತೆ ಓಡಿನ ಸ್ಟವ್ಡ್ ಬೀದ ಒಂಚೂರು ಓಡ್ ಬೆಚ್ಚ ಆಯ್ಬೊಕ್ಕ ಒಂಚೂರು ನೀರು ಪಾರ್ದು ಅವೆನೊಂಚೂರು ಒರೆಸಲೆ ಎಡ್ಡೆ ಕುಂಟುಡು ಆಯ್ಬೊಕ್ಕ ರೆಡಿ ಆಯ್ನಂಚಿನ ಬಂದನು ಮೈಪುಲಿ. ಬಂದನು ಮೈತದು ಐಕ್ ಸೌಟ್ ಪಾಡ್ರೆ ಬಲ್ಲಿ ಜಸ್ಟ್ ಮೈತ್ ಬಿಡೋಡು. ಐತು ಬೊಕ್ಕ ಕ್ಯಾರೆಟ್ ಚೂರು ಮಿತ್ತಗೆ ಪಾಡ್ದು ಬಿಡ್ಲೆ. ಐದು ಕೊಂಚೂರು ನೀರುಳ್ಳಿ ಅಂಚನೆ ಒಂಚೂರು ನಡುಕು ಕೊತ್ತಂಬರಿ ಸೊಪ್ಪು ತೂಯೆರ್ಲ ಕಲರ್ಫುಲ್ ಆದಿಪ್ಪುನು. ಅಂಚನೆ ಕೆಲವು ಜೋಕುಲ ಲೈಕ್ ಮನ್ಪುವ ಅಂಚನೆ ನಮಕ್ ಹೆಲ್ದಿಲ ಉಂಡು. ಸೊ ಈತೆನ್ ಪಾಡ್ದು ಓಡ್ಪಾಲೆ ಬೇಯರದಿಲ್ಲ. ಓಡ್ಪಾಲೆ ರೆಡಿ ಆಂಡ್ ಈತೆ ಚಟ್ನಿ ಮನ್ಪುಗ. ಎನ್ನ ಚಟ್ನಿ ಸಿಂಪಲ್ ಆದಿಪ್ಪುಂಡು ಏಪಲ. ಇಂದು ದಾದ ಪಂದಾಗ ತಾರಾಗಿತ್ತ ನೋಡು ಬೊಕ್ಕ ಒಂಜಿ ಮುಂಜಿ ಪಾಡ್ದೆ ಐದೊಕ್ಕ ಚೂರು ಬೆಳ್ಳುಳ್ಳಿ ಐದಕ್ಕೆ ಒಂಚೂರು ಪುಳಿ ಬೊಕ್ಕ ಚೂರು ಶುಂಠಿ ಚಟ್ನಿ ರೆಡಿ ಆಂಡ್ ನೆಕ್ಕೊಂಚೂರು ಒಗ್ಗರಣೆ ದಿಯೋಡು. ಒಗ್ಗರಣೆಗೆ ದಾಸಂಬಿ ఒక ಗುಡುಗಿನ ಬೆಳ್ಳುಳ್ಳಿ ఒక ಕರ್ಬೇವು ಸೊಪ್ಪು ಅಂಚನೆ ಚೂರು ಮಿರ್ಚಾಯಿ ಬೊಕ್ಕ ದಿರದು ಒಗ್ಗರಣೆ ಕೊರ್ಲೆ ಚಟ್ನಿಲ ರೆಡಿ ಆಂಡ್ ಇತ್ತೆ ಕಲರ್ಫುಲ್ ಆಯ್ನ ಹೆಲ್ದಿ ಆಯ್ನ ಓಡ್ಪಾಲದೊಟ್ಟಿಗೆ ಕೆಂಪು ಚಟ್ನಿಲ ರೆಡಿ ಆಂಡ್. ನಿಕುಲ ಟ್ರೈ ಮನ್ಪುಲೆ ಎಡ್ಡೆ ಆಪುಂಡು.